ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಅದಕ್ಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗಳ ಸೋಲ್ಮೆಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ರಡ್ಡನೆ ಎಸಲದ ರಡ್ಡನೆ ಸುತ್ತದ ರಡ್ಡನೆ ಸಂಚಿಕೆ ನಿಕಲಿನ ಮಾತೆರೆಲ್ನ ಅರ್ತಿ ಪಿಡ್ತಿದ್ದ ಅರಣಿಗೆದ ಓಡಾಡಿ ಎದುಕೊರೊಂದಲೆ ಬಂದಲಿ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ದಂಡ ಐಕ್ ಬಲದಿಂಜಾದಿನ ಕುಲು ಸಿಟಾಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಐತ ಒಟ್ಟುಗು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮರ್ಗಿಲ್ದ ಸಾಕಾರ ಉಂಡು SKG ಶ್ರೀಕೃಷ್ಣ ಗಾರ್ಮೆಂಟ್ಸ್ ಅಂಚನೆ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಅಮೃತ್ ನೋನಿ ಮಕ್ಕಳ ಒಟ್ಟುಗು ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕ ಮಾತ ಸಾಕಾರ ನೆನವರಿಕೆ ಮಲ್ತದ ಅಕಲಿಗೆ ಸೊಲ್ಮೇನ್ ಪನೊಂದು ಇನ್ನಿತ ಸಂಚಿನ ಸುರ್ಮಲ್ಪುಡೊಂದನ ಕಲಾವಿದರ್ನ ಅಕಲ್ನ ಚಾತುರ್ಪಿ ಎತ್ತುಂಡು ಬಂದೇನು ಲತ್ತದು ತುಂಕುದು ತಪ್ಪುಲೆಲ್ಲ ಒಕ್ಕುದು ದೆತ್ತದು ಅಕಲಿಗೆ ಬಾಮಿದು ಬುದ್ಧಿ ಪನ್ಪಿನಂತ ಒಟ್ಟುಗು ತೀರ್ಪು ಕೊರ್ನಂಚಿತ್ತಿನ ಮಲ್ಲ ಪುಣ್ಯಾದಿಗದ ಒಂಜಿ ಪೀಟೋಡು ಓಲಗಾತಿರ್ ನಮ್ಮ ತುಳುನಾಡಿದ ಪೆರ್ಮೆದ ರಡ್ಡು ಇನೆಬುಲ್ಲ ಸಾಧಕಿರ್ನಕುಲು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ್ ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ರಡ್ಡು ಜನಲ ನಿಗಲ ಮಾತಿನ ಪರವಾದ ಮೋಕೆದ ಉಡಾಲ್ಡ್ ಎದುಕೊನೊಂದು ಇತ್ತೆ ಕಲಾವಿದರಿನ ಕಲಕ್ಕೆ ಎದುಕೊನೊಂದಿಲ್ಲ ಕಲಕ್ಕೆ ಜಪ್ಪರೆ ಉಲ್ಲೆರು ತಾಂಬೂಲ ಕಲಾವಿದರು ಪೂಂಜಾಲ ಕಟ್ಟೆ ಸಂಗತಿ ದಾದ ಅಂದ ಬಣ್ಣ ನಮ್ಮ ತುಳುಟೊಂಜಿ ನಂಬಳಿಗೆ ಉಂಡು ಸಾದಿಡು ಪೋನಗ ಬಂಗಾರು ಮಿನಿ ದಾಲ ತಿಕ್ಕಂಡು ನಂಡವೆನ್ನು ದೀವನರ ಬಲ್ಲಿ ಕಿಯನೊಳಗೆ ಏರ್ನಂಡಲ ದಕ್ಕದು ಬೋತುನ ಅಂದು ದೀವೊಂಡುಂದಾಂಡ ಒಂಜಾತು ತೊಂದರೆ ಆಪುಂಡು ಬಂದು ನಂಬಳಿಗೆ ಅವು ಸರಿಯಾ ತಪ್ಪ ಅವ್ರು ಅಡ್ಡನೆ ವಿಚಾರ ದೇಪಂಡ ಐತ ಪಿರೌಡ್ ಆತು ಪರಕೆಲು ಉಪ್ಪರ್ಯಾವ ಅತ್ತ ನನ್ನ ಮುರಿಯಲು ಉಪ್ಪರ್ಯಾವ ಐಕಾತ್ರ ಬಂಗಾರನ ದಿವನ್ರ ಬಲ್ಲಿ ಎಂದು ಪನ್ಪೇರು ಅವು ಎಂಚಿನ ನೆಪ್ಪಡು ದಕ್ಕದು ಬೋತಿನ ಒಂಜಿ ಸೊತ್ತು ತಿಕ್ಕಂಡ ದಾದ ಮಲ್ಪೋಡು ದಾದ ಮಲ್ಪರೆ ಬಲ್ಲಿ ಪನ್ನಂಚಿತ್ತಿನ ವಿಚಾರದ ಮೆತ್ತಕಲು ಈ ಒಂಜಿ ವೇದಿಕೆಗೆ ಜಪ್ಪರೆ ಒಲ್ಲೇರು ಎದುಕೊನ್ಗ ತಾಂಬೂಲ ಕಲಾವಿದರು ಪೂಂಜಾಲ ಕಟ್ಟೆ ಬಸ್ ಬರ್ಪುಂಡತೆ ಕೊಂಚೂರು ವೆಯ್ಟ್ ಮಲ್ಪಲೆ ಬಸ್ ಬರು ಹಲೋ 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 ಜಯ ಓಲೆ ಒಂಚೂರು ಬಿಸಿ ಇಲ್ಲ ಬರ್ಬೇಕು ಹಾ ಎಂಕಲ್ ಕಾಲ್ ಮಾಡ್ತಾರೆ ದೆಪ್ಪುಜ ಅವೇ ಈ ಕಾಲ್ ಮಾಡ್ಕೊಂಡು ಎಂಕಲ್ ಚೂರು ಲೇಟ್ ಅನ್ನ ಇಕ್ಕೆ ಬೆಚ್ಚಾಪುಂಡು ಅಂಚತ್ತು ಮಾರೆ ಬಣ್ಣಗ ಅಮ್ಮ ಕಾಲ್ ಮಾಡ್ತಾರೆ ಅಂಚೂರು ಪಾತೆಡು ಬಣ್ಣ ಚೂರು ಲೇಟ್ ಅನ್ನ ನೀತೆ ಬರ್ತೈತೆ ಅವಪ್ರ ಸೈಡ್ ಜಯ ಇನಿ ಪಾರ್ಟಿ ನಿನ್ನ ನೆಂಪುಂಡದ ನೆನ್ಪುಂಡು ಮಾರೆ ಅಣ್ಣ ಮುಲ್ ಬಸ್ ಉಂತವಿರತ್ತೆ ಅಕ್ಕ ಬಸ್ ಉಂತಾರೆ ಜಗತ್ತುಜ್ಜಿ ಚೂರು ವೆಯ್ಟ್ ಮಲ್ಪೇರು ಏ ಓ ಜಯ ಓಲ್ ಮಾರೆ ಬತ್ತೆ ಮಾರೆ ಎಂಚಿನ ಬತ್ತೆಯ ಎಂಕುಲು ಮಾತ್ರ ನಿನ್ನೆ ಕಾಪುನಿ ಮೂಲು ನಾನು ಬತ್ತದ ಓ ಪುಣ್ಯಾತ್ಮ ಇನ್ನಿತ ಸ್ಪಾನ್ಸರ್ ಈಯೇ ಇತ್ತು ಲೇಟ್ ಅಂಡ ಎಂಚ ಏಪಲ ಊಡ್ದು ಬರ್ಪ ಇನ್ನಿದಾನ ನಿಕ್ಕು ಏ ದಾನೆ ಮನೆ ಪೂಜಾ ದಾಲ ಜಾಲ ಈ ಫೋನ್ ಇಲ್ಲ ಬರ್ತೈತೆ ಅಸರು ₹1 ಹಲೋ ಕಾರಂತಾರೆ ಒಂಜಿ 5,000 ತಿಕ್ಕುವ ಒಂಜಿ ವಾರ ರೂಪಾಯಿ ತಾನೆ ಊರ್ಡಿಚಾರ ಅದು ಕಾರಂತಾರೆ ಗೂಗಲ್ ಪೇ ಫೋನ್ ಮೇ ವಿನಿ ದಾದೆ ಅಣ್ಣ ನಾನು ಯಾನ್ ಎಕ್ಕಡಿ ಎರಡ ಬಂತೆ ವಾಸು ಬರ್ಪುಣು ಇರಂತಿರು ವೆಯ್ಟ್ ಮಲ್ಪ್ಲೇನ್ ಎನ್ನ ಮಂಡೆ ಬೆಚ್ಚ ಯಾನು ಇಲ್ಲ ಗಂಟೆ ತಾಂಡು ಗಂಟೆನಾ ಐನರೇಂಡ ಬಸ್ಸಿಲ ತೋಚೊಂದಿಚ್ಚು ಅಯ್ಯೋ ಅದನ್ನ ರಿಕ್ಷಾ ಅಕ್ಕ ಕಾಸು ಅಕ್ಕ ಈ ಟೈಮ್ ನಮಗೂ ಕಾಲ್ ಮಾಡ್ಬೇಡ
ಹಲೋ ಹಲೋ ಜಯ ಓಲ ಮರ ಬತ್ತೆಯ ಎಕ್ಕಡ ಬರ್ಪ ಅರ್ಪೆ ಅನ್ನೋದಿಲ್ಲ ಎಂಗ್ಲ ಕಾತು ಕಾತು ಮಂಡೆ വെച്ചാണ് ಇತ ಬರ್ಪನೆ ಜನ ದಾನೆ ಮನ ಬಿಜ ಇತ ಬರ್ಪತೈ ಜಸ್ಟ್ 5 minutes. ಹಲೋ ಹಾಂ ಏನು ಡ್ಯೂಟಿ ಅದು ಬಿದ್ದಾಡಿಯ ಪೂರ ಬತ್ತೇರಾ ಬೇ ಜಯ ಬತ್ತೇನಾ ಓ ಹಾಗೆ ನಮ್ಮ ಪಾರ್ಟಿ ತಪ್ಪಕ ಬೇಗ ಬತ್ತು ಕುಲ್ಯಾರ ಹಾಕೊಂಡು ಇನ್ನು ಆನ ಪಾರ್ಟಿಂದ ಸನ್ನಿ ಮೀರ್ನತ್ತ ಮುಂತಂದೆ 2 ನಿಮಿಷ ಬರ್ಬೇ ಸರಿ ಅಣ್ಣ ಡಾಕ್ಟ್ರ್ ಉಳ್ಳೇರಾ ಆರಣ್ಣ ಲೆಪ್ಪುಲೆ ಆ ಡಾಕ್ಟರ್ ರೌಂಡ್ ಸಿಗ್ಬೋತೀರಿ ಇತ್ತ ಬರ್ಬೇರಿ ಇದು ಕುಲ್ಲೇವೆ ತಣ್ಣ ಎಂಕ್ ಚೂರು ಅರ್ಜೆಂಟ್ ಇತ್ತುಂಡು ತೋಲೆ ಮೇಡಮ್ ಎನ್ನ ಡ್ಯೂಟಿದ ಟೈಮ್ ಆತಂಡು ಇರಾಗ ಅಂಚಲ್ದಲ್ಲ ಇನ್ಫಾರ್ಮೇಶನ್ ಬೋರ್ಡ್ ಇತ್ತಂದ್ರೆ ರಿಸೆಪ್ಷನ್ ಡುಕೆ ಅಣ್ಣ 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 ಡಾಕ್ಟ್ರು ಅಯ್ಯೋ ಕಂಗ್ರಾಚುಲೇಷನ್ಸ್ ನೀವು ಸಿಕ್ಕಂಡು ಡಾಕ್ಟ್ರೆ ಏನ ಡಾಕ್ಟ್ರೆ ಡಾಕ್ಟ್ರೆ ದಾದ ಪ್ರಾಬ್ಲಮ್ ಡಾಕ್ಟ್ರೆ ಯಾನ ಬಾಲೆದ ಅಪ್ಪೆ ಬಾಲೆದಪ್ಪೇನ ವಾ ಬಾಲೆ ಅವ್ವೇರು ಕೂಡ ಪಂದಿತ್ತರತ ಬಾಲೆ ಗೊಂಜಿ ಐನಾತು ಬೇಗ ಇಂಡೆಸನ್ ಕೊರಡುಂದು ಓ ಆ ಬಾಲೆದ ಪೇರೆಂಟ್ಸ್ ಒಂದು ಕಾಸು ಪತ್ತೊಂದು ಬೈತಾರೆ ಕಾಸ್ಕನದೆ ಹಾ ಸರಿ ಅಂಚನಲ್ಲು ಕೌಂಟರ್ ಕಟ್ಟಲಿ ನಾನು ಸಿಸ್ಟರ್ ಬಂದಿಪ್ಪೆ ಆ ವಾವ್ ಕಾಸು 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 ಅಮ್ಮ ಕಾಸು ಕಟ್ಟ್ಯಾರೆ ಡಾಕ್ಟ್ರೆ ಕನದಿನ ಕಾಸು ತೋಜೊಂದಿಜ್ಜಿ ದಾದೆ ಕಾಸು ತೋಚ್ಚ ಇರಿತ್ತ ಬಣ್ಣದ ಕಾಸು ಕಣ ಐತೆ ಸತ್ಯವಾದ್ನ ಡಾಕ್ಟ್ರೆ ಏನ ಇತ್ತಿನ ಬಂಗಾರ ಪೂರ ಮಾಡ್ದು ಒಂದು ಬೇಸರಂಗಡ ಇಂಚ ಇಂಚ ಗಂಟು ಬಾರ್ದು ಕಾಸು ಕನತಿದ್ದೆ ಸೆರಗಡ ಗಂಟು ಬಾರ್ದು ಕಣ ಕಾಸು ಇತ್ತ ಹೊಡೆಕೊಂಡು ಗೊತ್ತುಜ್ಜಿ ಬಸ್ ಬಂದಾಗ ಕಡೆಸನ್ ಬಂದು ಹಾಲ್ತು ಪಾರನ್ ಬತ್ತೆ ಓಲ ಅಲ್ಲ ಮಿನಿ ದಾದಮ್ಮ ಒಂದು ಚೂರ್ಲ ಜವಾಬ್ದಾರಿ ಇಜ್ಜೇರಿ ಈಗ ದೇ ಯಾನ್ ಎರಡು ಕೋಡೆನೆ ಕಾಸು ಉಂಟಕೆ ಎಂದೆ ಈ ರಿಜ್ಜಿ ಬಂಡಾರು ದಾಲ ಇನ್ಸೂರೆನ್ಸ್ ಮಿನಿ ಮಲ್ತದಾರ ಕೇಂಡೆ ದಾಲ ಮಲ್ತಿ ಇಜ್ಜಿ ಬಂಡಾರು ಇತ್ತೆ ಕಣದಿನ ಕಾಸು ತೋಜ್ಜಿ ಬಂಡ್ಪಾರು ದಾದಮ್ಮ ಒಂದು ದೇ ಇರನ ಬಾಲ್ಯದ ಕಂಡೀಷನ್ ಮಸ್ತ್ ಕ್ರಿಟಿಕಲ್ ಉಂಟು ನನ್ನ ಬಾಲ್ಯದ ದಾಲ ಹೆಚ್ಚು ಕಡಿಮೆ ಅಂಡೆ ಎಂಕ್ಲಾಗಿ ನೆರ್ರೆ ಬಲ್ಲಿ ಡಾಕ್ಟ್ರೆ ಜಪ್ಪ ನಚ್ಚಿ ಡಾಕ್ಟ್ರೆ ದೇ ಇತ್ತಿನ ವಿಷಯ ಪಂಡ ನಿಕ್ಲಿಗೆ ಬೇಜಾರಾಪುಂಡು ಬೊಕ್ಕ ಡಾಕ್ಟರ್ ನಕ್ಲಿಗೆ ನೆರ್ಪಾರು ಲೋ ಕ್ಲಾಸ್ ಜಪ್ಪ ನಚ್ಚಿ ಡಾಕ್ಟ್ರೆ ಏನ ಬಾಲನ ಇಂಜೆಕ್ಷನ್ ಕೊಡ್ತಿ ಎಂಚಾಡ್ಲ ಬದುಕಲೆ ಯಾನ್ ಯಾನ್ ಕಾಸ್ ಕನಪ್ಪೆ ಪೂಜಿನ ಮಾತ್ರ ನಚ್ಚಿ ಸಮಯ ಡಾಕ್ಟ್ರೆ ಕಾರ್ ಬಿಡ್ಲೆ ದೇ ಇಲ್ಲದ ಕುಲೇರ್ಲಿ ಇಜ್ಜರು ಕಂಡನೆ ತೀರ್ದೇರ್ ಫಂಡಿನೆಕ್ ಕೋಡೆ ಒಂಚೂರು ಡಿಸ್ಕೌಂಟ್ ಕೊಡ್ದು ಟ್ರೀಟ್ಮೆಂಟ್ ಸ್ಟಾರ್ಟ್ ಮಾಡ್ತೀನಿ ಇನಿಲ ಇರು ಕಾರ್ ಬತ್ತಾರ ಫಂಡ ಅಂಡ ಯಾನ್ ಹಾಸ್ಪಿಟಲ್ ಬಂದೇ ಮಲ್ಪಡಾವು ದೇ ಈ ಹಾಸ್ಪಿಟಲ್ಗೆ ನೆತ್ತನೇನ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಉಂಟು ಸುರು ಕೀರ್ಬೋದು ಕಾಸು ಪತ್ತೊಂದು ಬಲಿ ಬೊಕ್ಕ ತೂಕ ಡಾಕ್ಟ್ರೆ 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 ಕಾಸು
ಅಪಗಂಡ ಇರಗಿತ್ತೆ ಕಾಸು ಬೋಡು ಅದೇ ಅಂದು ಒಂಜಿ 50,000 ಬೋಡಿತ್ತುಂಡು. ಎರಡ ಅಡವದಿ ಅದೊಂಡು ಆಸ್ತಿ ಬದುಕು ಬಂಗಾರ ಅಡವುದಿಯರೆ ಆಸ್ತಿ ಬದುಕುಂದಾಲ ಇಜ್ಜನ್ನ ಅಂದೆ ಕೈಟಕ್ಕೆ ಬಿಟ್ಟಿರ್ತ ಬಂಗಾರ ಮಾತ್ರ ಅವೇನೆ ಕೊರ್ಪೆನ್ನ ದಾದೇ ಇರು ಅವಕ್ಕೆ ಮಾತ ಒಟ್ಟು ಮಲ್ತಂಡಲ್ಲ ಹಬ್ಬಬ್ಬ ಬಂಡ ಒಂದು 20,000 ಬರು ಬಾಕಿದಕ್ಕೆ ಎನ್ನ ಬಾಲ ಆಸ್ಪತ್ರೆಡುಲ್ಲೆ ಒಂಜಿ ಇಂಜೆಕ್ಷನ್ ಆಯ್ನಾತು ಬೇಗ ಕೊರಡುಗೆ ಚಿನ್ನ ಬದುಕುನ ಬಂಗಂಗೆ ಡಾಕ್ಟರ್ ಬಂತೀರು ಅಂಚ ಒಂಚೂರು ಅರ್ಜೆಂಟ್ ಇತ್ತು ನನ್ನ ಅಣ್ಣ ಈರ ಸಾಲನೆ ನೆಂಚಾಡ್ಲಮಂತ ಸಂದವೆ ಅಪ್ಪುಜಿನ್ ಮಾತ್ರ ಪೊನೊಚ್ಚನ್ನ ತಮ್ಮಯ್ಯ ಅಂಚ ಸರಿ ಈರೆ ಅಡವು ದೀಪನೆಲ್ಲ ಬೊಡ್ಚಿ ಸಾಲ ಸಂದವನೆಲ್ಲ ಬೊಡ್ಚಿ ರೇ ಕಾಸು ಯಾನ್ ಕೊರ್ಪೆ ಅಂಡ ಆಂಡ ಅರ್ಥ ಇಜ್ಜಿ ಪಂಡ ಒಂಜಿ ರಾತ್ರಿ ಎನ್ನೊಟ್ಟು ಕರಿಪುವನ ಹಾಕಿಯ ಮಲ್ಲಜ್ಜಿ ಎಂಕೆ ಇಂಚಿನ ಅಟತ್ತ ಫೋನ್ಲು ಬಂಡ ಮಸ್ತ್ ಇಷ್ಟ ಓ ಬಣ್ಣ ಓ ಅಡ ಒಂಜಿ ನೆಂಪುದಿಲ್ಲ ಈ ಏಪ ವಾ ಪೊರ್ತುಗು ಬತ್ತುಂಡಲ್ಲ ಎನ್ನ ಇಲ್ಲದ ಬಾಕಿಲು ಎನ್ನ ಉಡಲ್ದ ಬಾಕಿಲು ನಿಕ್ಕ ಅದು ಕಾತೊಂದೇ ಪುಂಡು ಆಕಿ ಅತ್ತ ಡಾಕ್ಟ್ರು ಬರೋಡಾತ್ರಿ ಆರಣರ ಲೆಪ್ಪುಲೆ ಈರು ಕೋಡೆ ಬತ್ತಿತ್ತಾರ ಅಂದತಿ ಇರ ಕೋಡೆ ಡಾಕ್ಟರ್ ತಿಕ್ಕಿದ್ದೀರ ತಿಕ್ಕದಿರು ಇನ್ನೊಂದ ಕಾಸ್ ಕಾಸ್ ಕರೈತಿ ಅಂದೆ ಒಂದು 5 ನಿಮಿಷ ಕಾಪಲಿ ಇತ್ತ ಬರ್ರೆ ವಾವೆ ತನ್ನ ಬರ್ಪೇರಮ್ಮ ಇರೊಂಚೂರು ಕುಲ್ಲುಲೆ ಅಲ್ಲೇ ಡಾಕ್ಟರ್ ಬರ್ತಾರಲ್ಲ ಡಾಕ್ಟ್ರೆ ಅಂದೆ ಇರ್ ಪಂದೇರ್ತ ಜಾಸ್ತಿ ಕಾಸ್ ಕರದೆ ಇಂಜೆಕ್ಷನ್ ಕೊಡ್ತು ಎನ್ನ ಪಾರಣೊಂಜಿ ಬದುಕಲಿ ಸಾರಿ ಅಮ್ಮ ಈ ಕಾಸರ್ದು ನಾನು ಇರ್ನ ಬಾಲೆಗೆ ದಾಲ ಪ್ರಯೋಜನ ಇಚ್ಚಿ ಪಂಡ ಇರ್ನ ಬಾಲ ಕೋಡೆ ರಾತ್ರಿನೇ ತೀರ್ಪೋತಿ ಕೋಡೆ ಇಂಜೆಕ್ಷನ್ ಕೊಡ್ತುಂಡ ಎನ್ನ ಬಾಲ ಬದುಕುದ್ವೇನಾ ಅಂತ ಅದೇ ಇಂಜೆಕ್ಷನ್ ಕೊಡ್ತುಂಡ ಬದುಕುದ್ವೇನ ದಾನ್ನ ఒక దాయ కొడ్చారు డాక్టరే ఒక దాయ కొడ్చారు ಅವು ಇರ್ ಕೋಡೆ ಕಾಸ್ಪತ್ರೆ ఇది ಬರ್ತಿದ್ದಾರೆ కన్నదతే ఉంజతు రెడ్ రెడ్ ఇండసన్న కాస్ కన్నదే ఎన్న బాలన్ బిరగర్లే ఆపు జతే ಇದಕ್ಕೆ ಸಂಚಯ ಅನ್ಕೋಡೆ ಪನ್ನ ಸುಳ್ಳು ನೆನ್ಯಾರು ಪಂಡ ಇಂಕಲು ಪಾಪ ದಕ್ಕಲತೆ ಆಂಡನ್ ಕಾಸ್ ಕನತೆ ಎಂಚನ ಅವು ಅವೇ ಬುಚ್ಚಿ ಏನ್ ಕಾಸ್ ಕನತೆ ಏನು ಏನು ಬಾಲನ್ ಕನಪರೆ ಪಲ್ಲೆ ಏನು ಬಾಲನ್ ಕನಪರೆ ಏನು ಬಾಲಂದತ್ತು ಒಂಜಿ ಸೈಪಿ ಜೀವ ಬದುಕಡು ಬಂದು ಮನುಷ್ಯತ್ವಗಲ್ಲ ಇಂಡಕ್ಷನ್ ಕೊಡ್ತುಂಡ ಎನ್ನ ಬಾಲೆ ಬದುಕುದ್ವೇನಾ ಅಂದು
ಅಣ್ಣ ಇನ್ನು ಬಾಳನ್ ಕೆರಿಯರ್ ಅತ್ತೆ ಡಾಕ್ಟ್ರೆ ಇನ್ನು ಬಾಳನ್ ಮಾತ್ರ ಇನ್ನು ಬಾಲ ದೊಡ್ಡ ಇನ್ನು ಆಸೆ ಇನ್ನು ಕನ ಇನ್ನ ಕೆರಿಯರ್ ಅತ್ತೆ ಡಾಕ್ಟ್ರೆ ಕಡೆಕ್ಲ ಮಾನವ್ಯತೆ ಕಾಸು ನಡುಟ್ಟು ಕಾಸಿಗೆ ಎಂದಿನತೆ ಡಾಕ್ಟ್ರೆ ಕಾಸಿಗೆ ಎಂದಿನತೆ ಜಯ ಕೋಣದ ಪಾಟ್ ಮಾತ್ರ ಸೂಪರ್ నీకు ఖుషి అనతా పార్టీ గ్రాండ్ అతజా ಗ್ರ್ಯಾಂಡ್ ಆತಂడి ಅವು ಮೇ ಜಯ ಬಂಡ ಅದೇ ಕಾಸು ಬುಲ್ತಂದಿತ್ತ ಮಾರ ಇಂದು ದಲ ಲಾಟ್ರಿ ಮೇಲೆ ಹಾಕೊಂಡದಾನೆ ಲಾಟ್ರಿ ದಾಲೆಜ್ಜಾ ಬಕ ನಿಕ್ಲೆ ಪಾರ್ಟಿ ಕೊಡ್ತೇತಾ ಅವಂದು ಐಕಿಲಿಗೆ ಖುಷಿ ಪಡೆಯೋಡು ಅವಂದು ರಚನೆ ಒಳ್ಳೆ ಬೇಗ ಬರ್ಪೇಂಡಿತ್ತೆ ಇಂದಿಯ ಪೊರ್ತಿ ತಂಡು ಓಡಿವಿ ನವೆ ನಾನು ಲೇಟ್ ಒಂದು ಆಸ್ಪತ್ರೆ ಒಂದು ಟ್ರಾಜಿಡಿ ಅಣ್ಣ ಮಾರ ಅಯ್ಯ ತೂದು ಮಂಡೆ ಆಲಂಡಿ ಹಾಸ್ಪಿಟಲ್ ಟ್ರಾಜಿಡಿ ಬೊಕೋಲ್ ಟ್ರಾಜಿಡಿ ಅಂದು ಆ ವಿಷಯದ ಗೊತ್ತುಂಡ ದಾದಾ ಮುರಣಿ ಕೊಂಜು ಬಾಲೆನ ಅಡ್ಮಿಟ್ ಮಂತಿತ್ತೇರು ಛೇ ಅಂಚಿದ ಜನಕ್ಲೆರ ಅತ್ತು ಮಾರೆ ಒಂಜಿ ವಸ್ತು ತಿಕ್ಕಿನೇನು ಆಗ್ಲೇ ಕೊರಡು ಮನ ಗೊತ್ತಾಪಜ ಬಕ ಎಂಕು ಮೀನಿ ತಿಕ್ಕೊಡು ಅಕ್ಲ ಕೆತ್ತಂಡೆ ಕಾರುಂಡು ಮಲ್ಪುಣತಿಲ್ಲ ಏ ಜಯ ಯಾನಿತ್ತೊಂಜಿ ಪೊಂಜೋನು ಪಂಡೇತ ಅಲ್ಲ ಆರೆ ಅಲ್ಲ ಕಾಸ್ಬೋಡು ಕಾಸ್ಬೋಡು ಅಲೆ ಕಾಸ್ ಕಾಣತ್ತೇವೆ ಅಪಗಂಡ ಮೂಲು ಬಾಲ್ಯದ ಸಾವು ಕಾರಣೇರು ಕಾಸ್ತಕದ ಬೈದಿನ ಅಪ್ಪೆನ ಅತ್ತು ಖಾಸ್ ಕುರ್ಜೆರಂದು ಮಾನವೀಯತೆ ಮರತದ ಇಂಜೆಕ್ಷನ್ ಕೊರಂದಿನ ಡಾಕ್ಟ್ರ ಅತ್ತು ಊರ್ದು ತಿಕ್ಕಿನ ಕಾಸನ್ನ ಅಕ್ಲಿಗೆ ಪಿರ ಕೊರಂದೆ ಅವೆಟ್ಟು ಗಮ್ಮತ್ತು ಮಲ್ತಿನ ದೋಸ್ತಿಲ್ಲ ನಿಕ್ಲೆ ತೀರ್ಮಾನ ಮನ್ಪಲೆ ಸಾದಿಡ ನಂಕ ದಾದಾಳ ಬೂರ್ದಿತ್ತನ ತಿಕ್ಕಂಡ ಅವನ ಕಳೆಯಂದಿನಕ್ಲ ಪರಿಸ್ಥಿತಿ ಎಂಚೊಪ್ಪೊಂದು ಒಂಜಿ ಕಳಿಗೆ ಯೋಚನೆ ಮನ್ಪಲೆ ಅಪಗ ಇಂಚಿನ ಪರಿಸ್ಥಿತಿ ಬರಂದಿಲೆಕ್ಕ ಮಲ್ಪೊಲಿ ಬದುಕುನ ಮಾಸೆಲು ಮಾತಾ ಭೂಮಿಡೆ ಮಣ್ಣದು ಪೋಂಡು ಪಗೆತ ಉರಿತದೊಂದಿ ಬೊಲ್ಪುನೆ ಮಾಜಾಂಡು ಬೊಲ್ಪುನು ಕೊರ್ಪಿನ ಸೂರ್ಯ ಬಂದುಲೆ ತಾಂಬೂಲ ಕಲಾವಿದರು ಪೂಂಜಾಲ ಕಟ್ಟದ ಕುಲ್ಕೊಟ್ಟು ನೆಂಚಿತ್ತಿನ ಒಂಜಿ ಪ್ರದರ್ಶನವನ್ನು ತುಯ್ಯರು ತಾಂಬೂಲ ಬಂಡ ನಮ್ಮ ತುಳುಟು ಬಚ್ಚಿರಂದು ಬನ್ಪ ಒಂಜಿ ಪಾತೆರೆನುಂಡು ಒನಸು ನಿಜವಾದ್ಲ ಪರಿಪೂರ್ಣ ಅವಡೊಂದಂಡ ಒನಸ ಐಬಕ್ಕೆ ಒಂಜಿ ಬಚ್ಚಿರೆ ಬೋಡಿಗೆ ಬಚ್ಚಿರೆ ತಿನ್ನೋಡಿಗೆ ಒಂದು ನಮ್ಮ ತುಳುತ್ತ ಒಂಜಿ ನಂಬೋಳಿಗೆ ಅಂಚಿತ್ತಿನ ಒಂಜಿ ಎಡ್ಡೆ ಒಂಜಿ ಪ್ರದರ್ಶನ ಕೊರ್ಲೇರು ನಿಜವಾದ್ಲ ಒಂಜಿ ಪೊರ್ಲುದ ಒಂಜಿ ಒನಸು ಮಲ್ತಿಲಕ ಆಣಂದಾಣ ಒಂಜಿ ಕೈ ತಾಟಿ ಬರೋಲಿ ತೀರ್ಪುಕೇನ್ಗ ಸೀದಾ ಡಾಕ್ಟರೇಟ್ ಹೆಸರುಟಿಕೇನೊಂದಲೆ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟಡ ತಾಂಬೂಲ ಕಲಾವಿದರು ನಮಸ್ಕಾರ ಎಡ್ಡೆ ಕಾನ್ಸೆಪ್ಟ್ ವಿಷಯ ಎಡ್ಡೆ ಇತ್ತಂದ್ರೆ ಒಂಜಿ ವಸ್ತು ದಕ್ಕದ ಪೋಂಡ ಐತ ಪಿರಾವುದ ಅಕಲ್ನ ಕಷ್ಟನು ತೇರಿನಕಲ್ ಖಂಡಿತವ ಅದು ಪಿರ ಕೊರ್ಪೇರಿ ಹೆಚ್ಚಿನ ಕಡೆಟ್ ಸೀದಾ ಕೊನೋದು ಪೊಲೀಸ್ ಸ್ಟೇಷನ್ ಕೊನೋದು ಕೊರ್ಪಿನಿ ಇಂಚಿನ ವಸ್ತು ತಿಕ್ಕಣ್ಣು ಇಂಚಿನ ಹೃದಯವಂತ ಜನಕ್ಕೂ ಇತ್ತೆ ನಂಗೆ ಪೇಪರ್ ಡೈಟ್ ನೆಟ್ಟು ಪ್ರತಿ ಏರ್ತಕ್ವೇನು ಐನು ತಿಕ್ಕಂಡ ಅವು ಏರ್ನಂದು ಒಂಜಿ ನಾಡುನ ಪ್ರಯತ್ನ ಮಲ್ಪಡೋದು ಒಂಜಿ ಸಂದೇಶ ಕೊಡ್ತಾರೆ ಎಡ್ಡೆ ಸಂದೇಶ ಅಭಿನಯ ಲೈಕ್ ಆತನು ಅಪ್ಪೆನ ಅಭಿನಯ ಶೋಕ್ ಆತನು ಎಡ್ಡೆ ಆತನು ಮಾತಿರಲ್ಲ ಅಕ್ಲ ಪಾತ್ರನು ಎಡ್ಡೆ ಬಂದ ಗುಡ್ ಲೈಕ್ ಸಲ್ಮರ ವಿಜಯಣ್ಣ ನಮಸ್ಕಾರ ಅಭಿನಯ ಆರೆಗೆ ಅಪ್ಪನ ಪಾತ್ರ ಮಲ್ದಿನರಿಗೆ ಮಾತ್ರ ಜಾಸ್ತಿ ಅವಕಾಶ ಇತ್ತಂದ್ರೆ ಅವಿನ ಸಮರ್ಥವಾದ ನಿಭಾಯಿಸಿದಾರೆ ಅವ್ರಿಗೆ ನಕ್ಲಿಗೆ ಇತ್ತಿನ ಅವಕಾಶನ ಬಳಕೆ ಮಲ್ದಾರೆ ಎಡ್ಡೆ ಸಂದೇಶ ಕೊಡ್ತಾರೆ ಅಣ್ಣ ನನ್ಲ ಒಂತೆ ಕಂಟೆಂಟ್ ಆಯ್ತು ಬೋರ್ಡ್ ಒಂದು ಆಂಡು ಮಾತ್ರ ಅದನ್ನ ಕಾಸು ದಕ್ಕದು ಬೋಂಡು ಅವ್ರಿಗೆ ತಿಕ್ಕೊಂಡು ಬಾಲೆ ಸೈತಂಡು ಈತೆ ಮ್ಯಾಟ್ರ್ ಬರ್ಬೋದು ಆಯ್ತಲ್ಲ ನಲ್ಲ ಒಂತೆ ಕಂಟೆಂಟ್ ಪೋಷಣೆ ನಲ್ಲ ಇತ್ತದನ್ನ ಲೈಕ್ ಆಯ್ತು ನೆಕ್ಸ್ಟ್ ಟ್ರೈ ಮಾಡಲಿ ಗುಡ್ ಲೈಕ್ ಓಕೆ ಸರ್ ಥ್ಯಾಂಕ್ ಯು ಸಲ್ಮೇಲೆ ಈ ಒಂಜಿ ಲೇಸಿಗೆ ಪಿರಾವುಡು ಸಹಕಾರ ಕೊಡ್ತಿನ ಸುಮಾರು ಜನ ಒಲ್ಲೇರು ಮೆಕಾಯ್ BA ಪ್ಲೈವುಡ್ ಅಮೃತ್ ನೋನಿ
ಶ್ರೀಕೃಷ್ಣ ಗಾರ್ಮೆಂಟ್ಸ್ ಮೂಡಬಿದ್ರಿ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕಳ ಮಾತ ಸಾಕಾರ ನೆನಬರಿಕೆ ಮಲ್ತಂದ ಕಲೆಗಳ ಸೊಲ್ಮೆನ್ ಪನೊಂದು ಅಭಿನಮಲ್ತಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಅಂಚನೆ ನಮ್ಮ ಮಾತ ಪ್ರಾಯೋಜಕರಿಗೆ ಇಡ್ಲ ವಿಶೇಷವಾದ ತೂಯಿನ ನಿಕಲೆಗೆ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಪನೊಂದು ಇನ್ನಿತ ಗಿಡದಾಗಪ್ಪ ಸೊಲ್ಮೆನ್ ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಡ್ ಟೂತ್ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.